ನಮಸ್ಕಾರ. ಗಿರಿಗಿಟ್ ಸಿನಿಮಾ ಐತೆ ಐದು ದಿವಸ ನಿಕ್ಲೆ ಕೇಳಿಗೆ, ನಿಕ್ಲೆಗೆ ಗೊತ್ತುಂಡು ದಾದ ಗಿರಿಗಿಟ್ ಎಂಚ ಪೋಂದು ದಾದನಿಗೆ ಒಡೆ ಮುಟ್ಟ ಬಂಡ. ಸೆಕೆಂಡ್ ವೀಕ್ಲ ಫಸ್ಟ್ ಡೇ ತಂಚನೆ ಸಿನಿಮಾ ಬರ್ತುಂಡು. ನಮ್ಮ ಫಸ್ಟ್ ವಾರದ ಐತರದಾದ ಶೋಸ್ ಇತ್ತು. ಐದು ಜಾಸ್ತಿ ಶೋಸ್ ಸೆಕೆಂಡ್ ವಾರದ ಐತರ ದಿಕ್ಕೊಂದುಂಡು. ದೊಡ್ಡದು ಕಾಣೆ ಲಕ್ಕನಗರೆ ಮಾತ್ರ ಆರೆಂಜ್ ಮಯ ಆಗ್ತದೆ. ಯಾಕೆ ಮಾಡ ಆತ್ ಹೌಸ್ಫುಲ್ ಪ್ರದರ್ಶನ ಪೋಂದುಂಡು ನಮ್ಮ ಗಿರಿಗಿಟ್ ಸಿನಿಮಾ. ಒಂದು ತುಳು ಸಿನಿಮಾ ಈ ಲೆವೆಲ್ ಪೋವಲಿ ಅಂದ್ರೆ ಬಹುಶಃ ಎಂಕ್ಲೆಗ್ ಆ ಐಡಿಯಾ ಜನ ಜನದ ತೋಜಾದ ಕೊರಿಯರು. ಐಕೊಂಜಿ thanks, ಐಕೊಂಜಿ thanks ಇದ್ದ ಕಾರ್ಯಕ್ರಮ ಬೇಕು ದೀತಾನೆ. ಬಟ್ ಇತ್ತೆ ನಿಕ್ಲೆಗೋಸ್ಕರ ದಾದ ನಮ ಮಲ್ಕೊಂಡು ಏನಿದೆ, ನಿಕ್ ಪ್ರತಿ ತುಳು ಸಿನಿಮಾಗೆ ಸಪೋರ್ಟ್ ಅನ್ಬೋದು. ಅಂಚ ನಮ್ಮ ನಿಕ್ಲೆಗ್ ದಾದ ಸಪೋರ್ಟ್ ಮಲ್ಕೊಡು ಪಂದ್ ಒಂಜಿ ಲಕ್ಕಿ ಕೂಪನ್ ಬಂದ. ನಿಕ್ಲೆಗ್ ಗೊತ್ತಪ್ಪು, ಈ ಟೈಪ್ ಲಕ್ಕಿ ಕೂಪನ್ ತೋಜ ಲಕ್ಕಿ ಕೂಪನ್ ಮಲ್ದಿತ್ತ ನಮ್ಮ ಇಂಚನೆ. ಲಕ್ಕಿ ಕೂಪನ್ ಮಲ್ತದೆ, ಐಟ್ ಪುದರ್ ಬೊಕ್ಕ ನಂಬರ್ ಪಾಡ್ದು ಐನ್ ಥಿಯೇಟರ್ ಪಾಡ್ಲೆ ಬಂದಿತ್ತು. ನಮ್ಮ ಡ್ರಾಪ್ ಬಾಕ್ಸ್ ಇದ್ದಿತ್ತ. ಸೊ ಇಲ್ಲಿ ಇಂಚು ಬರುತ್ತೆ ಸ್ಟ್ರೇಟ್. ಹಾಂ, ಲಕ್ಕಿ ಕೂಪನ್ ಮಲ್ತದ ಥಿಯೇಟರ್ ಡ್ರಾಪ್ ಮಾಡ್ಲಿ ಬಂದಿದ್ದ. ಐಕ್ ಅದ್ಭುತವಾದ ಅಂಚಿನ ಪ್ರತಿಕ್ರಿಯೆ ಬೈದ ಪನೊಲಿ. ಬೊಕ್ಕ ಎಂಚ ಪಂಡ, ನಮ್ಮ ಒಂಜಿ ನಿಯರ್ಲಿ ಒಂಜಿ 20-30 ತೌಸಂಡ್ ಪ್ರಿಂಟ್ ಮಲ್ತುಪ್ಪ. ನಂಗೆ ದಾದನ ಪಂಡ, ಮಸ್ತ್ ಎಂಕ್ವೈರೀಸ್ ಬರೋದು ಸ್ಟಾರ್ಟ್ ಆಂಡ್. ಓಲ್ ತಿಕ್ಕುಂಡು ಕಾರ್ಡ್, ಓಲ್ ತಿಕ್ಕುಂಡು, ಎಂಚಿನ ದಾದ ವಿಷಯ ಅಂದ್ರೆ. ಬೊಕ್ಕ ಪಂಡ, ನಿಕ್ಲು ಎಂಚಿನ ಪಂಡ, ಪ್ರಿಂಟ್ ಔಟ್ ದೆತ್ತುದು ಕಂತುದು ಪಾಡ್ಲೆ, ನೋ ಪ್ರಾಬ್ಲಮ್ ಉಂಡು. ಅಂಚ ಮನ್ಪುಲೆ, ರೈಡ್ ತೊಂದರೆ ಇಜ್ಜಿ. ಐಕ್ಲೆಟ ಸ್ಪಂದನ ಬತ್ತಲೆ ದುಡ್ಡುಗು ಕೆಲವೆಡ ಬಂದಿತ್ತ. ನಿಕ್ಲು ಟಿಕೆಟ್ ಉಂಡದೆ, ಐಟೇ ನಂಬರ್ಲ ಪುದರ್ಲ ಬರೆದು ಡ್ರಾಪ್ ಬಾಕ್ಸ್ ಪಾಡ್ಲೆ ಅಂದ್. ಸೊ ಅಂಚಾದ್ ಇತ್ತೆ ಸುಮಾರು ಟೈಪ್ದ ಕಾರ್ಡ್ ಉಂಡು. ಒಂಜಿ ನಮ ಕೊರ್ನಂಚಿನ ಕಾರ್ಡ್ ಉಂಡು ಕೂಡ. ಆಯ್ತು, ಒಟ್ಟುಗು ಕೆಲವು ಟಿಕೆಟ್ಸ್ ಉಂಟು. ಟಿಕೆಟ್ಸ್ ಇಡ್ಲ ನಂಬರ್ ಬರೆದ ಪಾಡ್ನಂಚಿನ ಉಂಟು. ఒక ಕೆಲವರು ನಾವು ಬಂದಿದ್ದ ಪ್ರಿಂಟ್ ಔಟ್ ಕಂತದ ಪಾಡ್ಲೆ. ಕೆಲವರು ಪ್ರಿಂಟ್ ತೆತ್ತದ ಪಾಪ ಇಂಚ ಪ್ರಿಂಟ್ ಬದು ಮೊತ್ತದ ಐನ್ ಪಾಡ್ನಾಗ್లేదు. ಸೊ ಅಂಚಾದ್ ಈ ಬಾಕ್ಸ್ ದಾದ ಪಂಡ, ಏರ್ ಮಾತ ಪ್ರಿಂಟ್ ಕಂದಿರು ಅದನ್ನ ನಮ್ಮ ಪ್ಯಾಂಪ್ಲೆಟ್ ನಂಬರ್ ಬರೆದು ಏರ್ ಪಾಡ್ದೇರು, ಸೊ ಐನ್ ಈ ಬಾಕ್ಸ್ ಪಾಡ್ದ. ಒಂದು ಬಾಕ್ಸ್ ಐನಾತ್ ನಮ್ಮ ಕಾರ್ಡ್ ಬೊಕ್ಕ ಪೇಪರ್ ಕಟ್ಟಿಂಗ್ ಬೊಕ್ಕ ಒಂದು ಟಿಕೆಟ್ ಅವೇ. ಸೊ ಅಂಚಾದ್ ಎನ್ನಲ ಕಡೆ ನಿಯರ್ಲಿ ಒಂಜಿ ಮಿನಿಮಮ್ ಒಂಜಿ 15,000 ಮಿನಿ ಉಪ್ಪು ಒಂಜಿ ನಂಬಿಕೆ. ನಮ್ಮ ಕಾರ್ಡ್ ನೆಟ್ ಫುಲ್ ಉಂಡು, ಐಟ್ಲ ಆಲ್ಮೋಸ್ಟ್ ಉಂಡು. ಸೊ ಅಂಚಾದ್ ನಮ್ಮ ಪ್ರೊಸೀಜರ್ ಎಂಚ ಪಂಡ, ಇಂದೆಟ್ ಈ ಬಾಕ್ಸ್ ಕಾರ್ಡ್ ಎಲ್ಲ ಬೊಕ್ಕ ಟಿಕೆಟ್ ದಾದಲ್ಲ ಹಿಡ್ದು ನಮ್ಮ ಮೂಜಿ ಪಿಕ್ ಮಾಡುವ. ಇತ್ತೆ ಬಹುಮಾನದಾತ ನಿಕ್ಲೆ ಗೊತ್ತುಂಡು, ಐದು ಜನಕ್ಕೆ ಪತ್ತು ಪತ್ತು ಸಾವಿರ ತಿಕ್ಕೊಂಡು. ಈ ಟೋಟಲ್ ಐದು ಜನಕ್ಕೆ ಪತ್ತು ಪತ್ತು ಸಾವಿರ ತಿಕ್ಕೊಂಡು. ಐಟ್ ಈ ಬಾಕ್ಸ್ ನಮ್ಮ ಮೂಜಿ ಜನ ಸೆಲೆಕ್ಟ್ ಮಾಡುವ. ಆ ಬಾಕ್ಸ್ ಹಿಡ್ಕೊಂಡು ಐದು ಮಸ್ತ್ ಬಂದ ಇದ್ದಾರೆ, ಪ್ರಿಂಟ್ ಔಟ್ ತೆಗೆದು ಅಂಚ ಐದು ರಡ್ಡು ಜನ ನಮ್ಮ ಸೆಲೆಕ್ಟ್ ಮಾಡೋದು. ಸೊ ರೆಡಿ ಅದ ಮಗ? ಓಕೆ. ಸೊ ಅಂತ ಪ್ಯೂರ್ಲಿ ಲಕ್ಕದ ಮಿತ್ತು ಮಾತ ಮಲ್ಲ ಸಪೋರ್ಟ್ ಮಾಡ್ತೀನಿ sir. Thank you so much. And ಈತ ಜನಕ್ಕೆ ಮಾತ್ರ ನಮ್ಮ ಮಾಡ್ದು ಬಹುಮಾನ ಕೊಡ್ರೆ, ಐದು ಜನಕ್ಕೆ ಮಾತ್ರ ಕೊಡ್ರೆ 10 ಸಾವಿರ ಲೆಕ್ಕ. ಆ ಐದು ಜನ ಎಂಗ್ಲ ಡಿಸೈಡ್ ಮಲ್ಪುಜ, ಲಕ್ ಡಿಸೈಡ್ ಮಾಡ್ಬೋದು. ಆ ಲಕ್ ಬಾಲೆದ ಮುಖೇನ ಡಿಸೈಡ್ ಆಗ್ಬೋದು. ಎಸ್, ಯಾಕಂದ್ರೆ ಬಾಲೆಗೆ ನಮ್ಮ ಒಯ್ದ ಒಂದು ಪಣ್ಣು ಬರಲ್ಲ ಅಂತ ಒಂದೊಂದು ಬಾಲೆ ಬೆಟರ್. ಬನ್ನಿ ಬನ್ನಿ ಬನ್ನಿ. ಓಕೆ ಓಕೆ ಓಕೆ, ಅದು ಜಾಸ್ತಿ ಮಿಕ್ಸ್ ಮಾಡ್ಬೋದು. ಹಾಂ, ಹಾಯ್. ಓಕೆ, ಸೊ ಇಂದ ಸೂಪರ್ ಸ್ಟಾರ್ ಇಲ್ಲ. ಸೊ ನಿಕ್ಲಿ ಏರ್ ವಿನ್ನರ್ ಆಪೇರ್ ಮೇಲ್ ಮೇಲ್ ಡಿಸೈಡ್ ಆಗಬೇಕು. Right, yes, okay okay. So ಅಂಚಾಂಡ ಒಂದು ತೆಗಿಬೇಕದ್ರಿಂದ. ಒಂದು ನಿಮಿಷ, ಒಂದು ನಿಮಿಷ. ರೆಡಿಯಾ? Yes. We'll start the countdown. 10, 9, 8, 7, 6, 5, 4, 3, 2, 1. ಒಂದು ಚೀಟಿ ತೆಗೀರಿ ಅದನ್ನ. ಒಂದು ಚೀಟಿ, ಒಂದು ಚೀಟಿ, ಒಂದು, one, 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 one. ಒಂದು ತೆಗೀರಿ, ಒಂದು, ಒಂದು, ಬರೇ ಒಂದು, ಒಂದು ತೆಗೀರಿ, ಒಂದು, ಒಂದು, ಹಾ. ಒನ್, ಎಸ್. ಕೊಡಿ ಕೊಡಿ ಕೊಡಿ. ಯಾ, ಓಕೆ, ಸಾಕು ಈಗ, ಸಾಕು ಈಗ, ಸಾಕು ಈಗ, ಸಾಕು. ಬನ್ನಿ, ಇಲ್ಲಿ ಬನ್ನಿ. ಓಕೆ, ಸೊ ಸರ್, ಸೊ ಇನ್ನಿತ ಸುರೂತ ವಿನ್ನರ್. ಸೊ ಒಂದೊಂದು ಬಾರಿ ಕ್ಯೂರಿಯಾಸಿಟಿ ಇಂಟ್ರೆಸ್ಟ್ ಅಂತ ನೋಡ್ರಿ. ಐತ ಸುರೂತ ವಿನ್ನರ್ ದಯಮಲ್ಸದ ಅನಾಥ ಬೇಗ ಎಂಗ್ಲೇನ್ ಕಾಂಟ್ಯಾಕ್ಟ್ ಮಲ್ಕೊಂಡು ಅಂಚಿನ ಬೇರೆ ಮನ್ಪುಲೆ. ಎಂಡ್ ಬಂದ್ ಬನ್ನಿ, ದಾದ ಮಲ್ಕೊಂಡು. ಸೊ ಸೊ ಸುರುತ winner is none other than paper cutting ಕಲ್ದಿನ ಜನ Shaila S, Shaila S, Shaila S, Shaila, Shaila, Shaila S. Okay, so number ಪನ್ಪುಜಿ ಅಂದಾಗ ನಂಬರ್ ಪಂಡ ಬೊಕ ಸೋಷಿಯಲ್ ಮೀಡಿಯಾ ಇರಕ್ಕೆ ನಾವು ಅಂಜಾದ ಶೈಲಾ ಎಸ್ ಲಾಸ್ಟ್ ನಂಬರ್ ಪಂಡ ನಾಲ್ ನಂಬರ್ 1785. ಶೈಲಾ ಎಸ್ ಪನ್ಪುನಾರು 1785 ನಂಬರ್ ದಾರೆ. ಸೊ ಇರೆಗೆ ಸುರುತ 10,000 ರೂಪಾಯಿ ತೆಗೆದು. ಸೊ ಅಂಚಾದ ಡೀಟೇಲ್ಸ್ ಪನ್ಪ ಓಲ್ ಇರನ್ ಇಂಚ ಕಾಂಟ್ಯಾಕ್ಟ್ ಆವೊಂದು ಎಂಡೆಡ್ ಪನ್ಪ. ಎಸ್, ಕಂಗ್ರಾಟ್ಸ್. ಸೊ ಇತ್ತೆ ಸೆಕೆಂಡ್ ವಿನ್ನರ್ ಏರಂತುಗ ಸೈಡ್ ಪೇಪರ್ ಐಡ್ದು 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 ತೋ ಬಾಕ್ಸ್. ಸುಮಾರು ಜನ ಪ್ರಿಂಟ್ ಔಟ್ ಕಂತದ್ದು ಅದು ನಾನು ಪ್ಯಾಂಪ್ಲೆಟ್ ಬರೆದು ಮಾತ್ರ ಕಂತಿನ ಸೈಡ್ ಇಯರ್ ವಿನ್ನರ್ ತೂಕ ಪ್ಲೀಸ್. ಒಂದು ತೆಗೀರಿ, ಒಂದು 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 ಒನ್ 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 this box. ಇಲ್ಲಿ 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 one box, one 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 one. Yes, urgent ಬಂದಿದೆ. ಯಾ, ಓಕೆ, ಕುದರೊಂಚೂರು. ಎಸ್, ಹಾಂ, ಆರ್ ಪ್ರಿಂಟ್ ಔಟ್ ಕಂತು ಮಾಡಿದ್ದೇವೆ. So the winner is, second winner is Mister Bilal, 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 Bilal ಬಂದ್ಬಿಟ್ಟಿದ್ದಾರೆ. ಸೊ ನಂಬರ್ ಜಾಸ್ತಿ ಹೋಗಿ ಲಾಸ್ಟ್ ನಂಬರ್ 9328. ಬಿಲಾಲ್ ಬಂದ್ಬಿಟ್ಟಿದ್ದಾರೆ, 9328 ಅವೇ. ಸೊ ಇರೆಗ್ಲ ಇಂಚ ಕಾಂಟ್ಯಾಕ್ಟ್ ಆವಡಂದ ಎಲ್ಲಿಡು ಬಂಪೆ. ಎಸ್, ಸೊ ಕುಡಂಜಿದಾದ ಬಂಡ ನಿಕ್ಲೆ ಎನ್ನರ ಅವು ಮೂರು ರಡ್ಡೆ ಬಾಕ್ಸ್ ಉಂಡು. ಆಂಡ ನಮ್ಮ ಎಂಜಿನ ಬಂದ ಬಂಡ 14 ಬಾಕ್ಸ್ ಇತ್ತು, 14 ಥಿಯೇಟರ್ದ. ಐನ್ ಮಾತ ಮಿಕ್ಸ್ ಮಂತ್ ಒಂದೇ ಬಾಕ್ಸ್ ಇದನ್ನ 14 ದೆಪ್ಪರ ಬಂದ್ ಮಾಡ್ತದೆ. ಐನ್ ಮಾತ ಮಿಕ್ಸ್ ಬಂತದ್ದು ರಡ್ಡು ಬಾಕ್ಸ್ ಬಾರ್ದ. ಸೊ ಇತ್ತ ಇಜ್ಜಿ, ಓಕೆ, ಒಂದು ನಿಮಿಷ. ಹಾಂ, ಓಕೆ, ಇತ್ತ ಥರ್ಡ್ the winner ಇರ್ತುಗ. ಓಕೆ, ಇದು ಮಿಕ್ಸ್ ಮಂತೆ. ಎಸ್, ಒಂದು ತೆಗೀರಿ. One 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 ಒಂದು ತೆಗಿ. One, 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 one. ಒಂದು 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 ತೆಗಿ, ಒಂದು. ಒನ್. ಎಸ್, ಇದು okay. Thank you. Okay, third winner ಯಾರು ಅಂದರೆ, ಫಸ್ಟ್ ಆಫ್ ಆಲ್ ಮೆಕ್ಲೆ ಮಾತಾಡಗಿಲ್ಲ ಮೆರೆಗಿಲ್ಲ ಸಿನಿಮಾದ. Thank you. The third winner is Darshini. Darshini ಪನ್ಪುನಾರ್ winner ಆದರು. ಸೊ ದರ್ಶಿನಿ, ದರ್ಶಿನಿ, ಓಕೆ, ದರ್ಶಿನಿ, ಅದೇ ದರ್ಶಿನಿ. ಹಾಂ, so last number is 0478, 0478. Okay, ದಾದಾ. Okay, 0478. Darshini, 0478. Okay, thank you so much. Yeah, ನಾನು ಪುನಃ ಅಕೇರಿದ ರಡ್ಡು ವಿನ್ನರ್ ನಗಲು. ಸೊ ಹಾಂ ಹಾಂ, ಓಕೆ ಓಕೆ ಓಕೆ. ಸೊ ಅಕೇರಿದ ರಡ್ಡು ವಿನ್ನರ್ ನಗಲು ಏರಂತ ತೂಕನಮ್ಮ. ಎಸ್, ಕೂಡ ಏರ್ ಪ್ಯಾಂಪ್ಲೇಟ್ ಅದನ್ನ ಪ್ರಿಂಟ್ ಔಟ್ ಕಂದೇರು ಆಯ್ತಾ ವಿನ್ನರ್. ಒಂದು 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 ಒನ್. ಒಂದು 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 ತೆಗೀರಿ. ಒಂದು ತೆಗೆದುಕೊಡು. ಆ, Very good, very good. Yes. ಆಹಾ, ಓಕೆ. ಸೊ ನಾಲ್ಕದ ವಿನ್ನರ್ ಏರಿಂದ ಕೇಂಡ ಪ್ರೀತಮ್ ಶೆಟ್ರ್. ಸೊ ಪ್ರೀತಮ್ ಶೆಟ್ರೆ, ಕಂಗ್ರ್ಯಾಚುಲೇಷನ್ಸ್ ಪ್ರೀತಮ್ ಶೆಟ್ರ್, ಪ್ರೀತಮ್ ಶೆಟ್ರ್, ಅವೇ ಪ್ರೀತಮ್ ಶೆಟ್ರ್. ಸೊ ಪ್ರೀತಮ್ ಶೆಟ್ರನ ಲಾಸ್ಟ್ ನಾಲ್ ನಂಬರ್, that is 8379 ಅವೇ. ಸೊ ಪ್ರೀತಮ್ ಶೆಟ್ರೆ, ಸುರುಕಾದ ಪಿಕ್ಚರ್ ದಿನಕ್ಕೆ thank you. ಇದು ಎಂಕ್ಲ ಸೈಡ್ ಒಂಜಿ ಎಲ್ಯ ಕಾಂಪಿಟೇಷನ್ ಆತೆ. ಸೊ ಇರೆಗ್ಲ ಕಂಗ್ರ್ಯಾಚುಲೇಷನ್ಸ್. ನನ್ನ ವರಿದ ನಾವು ಒಂಜೇ ಒಂಜಿ ವಿನ್ನರ್ ಮಾತ್ರ. ಆ ಒಂಜಿ ವಿನ್ನರ್ ಏನು ಇದ್ರೆ ಗೊತ್ತಾ? ಮುಂಚೆ ಶಬ್ದ. ಓಕೆ, ಹೀಗೆ ತೆಗಿಬೇಕು. Yes, okay, last the winner ಇರ್ದುಕ. Last the winner ಒಂದು ತೆಗೀರಿ ಆಯ್ತಾ? ಒಂದು, one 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 one. ಒಂದು ತೆಗೀರಿ ಯಾವ್ಯಾವ್ದು? ಎಸ್, ವೆರಿ ಗುಡ್. ಅದಾನೆ ಕೊಡೋದು ಬೇಗ ಕೊಡೋದು ಸರ್. ಓಕೆ ಓಕೆ, ಎಸ್, ಅವನು ಕೂಡ ಲೈವ್, ಕೂಡ ಲೈವ್, ಕೂಡ ಲೈವ್ ಅಂಡ್ ಆನ್ ಅಲ್ಲ. ಲೈವ್ ಸುಮಾರು ಉಂಟು. ಎನ್ನ ಲೈವ್ ಆನ್ ಆನದೆ. ಓಕೆ, ಸಾರಿ, ನಾಲ್ ವಿನ್ನರ್ಸ್ ಏರಂದು ಗೊತ್ತಾನೆ. ಸೊ ಐನ ವಿನ್ನರ್ ಏನ ಕೈಟ್ ಉಳ್ಳೇರು, ಬಟ್ ಒಂಚೂರು ಇಂಟರಪ್ಷನ್ ಆಗಿದೆ. ಸೊ ಅಂಚ ಏನಿದೆ ಅನೌನ್ಸ್ ಮಲ್ಪುಗ. ಓಕೆ, ಅಕೇರಿದ ವಿನ್ನರ್ that is ಮಿಸ್ಟರ್ ರಾಘವೇಂದ್ರ. ರಾಘವೇಂದ್ರ ಪಂತನ ವಿನ್ನರ್ ಆಗ್ತಾರೆ. ಸೊ ಆರ್ ಪೇಪರ್ ಕಟ್ಟಿಂಗ್ ಅಂತ ಪಾಡ್ದಿದ್ದಾರೆ. Thank you. And last four numbers 3015. So ಇಡೀ ಐದು ಜನ ವಿನ್ನರ್ నాకు ಸಿಗಿದ್ದಾರೆ. Thank you so much. ಸುರಕಾದು ಈ ಪಾರ್ಟಿಸಿಪೇಷನ್ ಏರ್ ಮಾಡಿದಾರೆ ನಿಕ್ಲೆಗ್ ಮಲ್ಲ thank you. ಐದು ಒಟ್ಟಿಗೂ ನಿಕ್ಲು ಸಿನಿಮಾ ತೂತಾರೆ. ಸಿನಿಮಾ ತೂನಿಗೆ thanks ಮಾಡಲ್ಲ ಕಮ್ಮಿ. ನಿಕ್ಲಿಗೆ ದಾದ ಕೊಡ್ಬಂಡ ವಿನ್ನರ್ ನಕ್ಲಿಗೆ ದಾರ ಟೆನ್ಷನ್ ಇಜ್ಜಿ. ನಮ್ಮನೆ ಕಾಲ್ ಮಲ್ಪೊಡು. ಫೋನ್ ನಂಬರ್ ಉಂಡು. ನಮ್ಮನೆ ಕಾಲ್ ಬಂದದ್ದು ಒಡೆ ಬರೋಡು ವಾ ಫಂಕ್ಷನ್ ನಮ್ಮ ಇನಾಮನ್ ಕೊರ್ಪ ಅಂತ ಅಂತ. ಇನ್ ಕೇಸ್ ಬೇತಕ್ಲಿಗೆ ಕನ್ಫ್ಯೂಷನ್ ಇತ್ತು, ಲೈವ್ ಟೂ ಕೂಡ ರಿಪೀಟ್ ವಿಜಯನಾಣ ನಮ್ಮ ಒಂದೇ ಬರ್ತದೆ. ಇದು ವಿನ್ನರ್ ಲಿಸ್ಟ್ ಅನೌನ್ಸ್ ಮಾಡ್ಕೊ ಕೊಡೋರ. ಅವಾಗ ನೀವು ಚೆಕ್ ಮಾಡ್ಬೋದು ಏರ್ ವಿನ್ನರ್ ಆಗ್ತದೆ. ಸೊ ಕೊಂಚ ಎಡ್ಡೆ ಕಾಂಪಿಟೇಷನ್ ಆಯ್ತು. ಒಟ್ಟಿಗೂ ಕುಡೊಂಜಿ ವಿಚಾರ ಬಂಡ, ನಮ್ಮ ಕುಡೊಂಜಿ ಕಾಂಪಿಟೇಷನ್ ಶುರು ಮಾಡ್ಕೊಂಡಲ್ಲ. ದಾಯಕ್ ಬಂಡ ನಮ್ಮ ಒಂಜಿ ಉದ್ದೇಶ ಒಂಜಿ ಐಡ್ದು ನಂಕತ್ತು ನಾಡ ನಿಕ್ಲೆಗ್ ದಾದ ಮಲ್ಲೊಂದು ಆಯರಜ್ಜಿ. ದಾಯಕ್ ಬಂಡ ಸಿನಿಮಾ ಇತ್ತೆ ಟಿಕೆಟ್ ಇಜ್ಜಂದಿನ ಲೆಕ್ಕ ಹೌಸ್ಫುಲ್ ಪ್ರದರ್ಶನ ಪೋಂದುಂಡು. ಬಟ್ ಆಯ್ತು ಒಟ್ಟುಗು ನಿಕ್ಲ್ ಸಿನಿಮಾ ತೂನಗ ನಿಕ್ಲೆಗ್ ಒಂಜಿ ದಾದ ಒಂಜಿ ಖುಷಿ ಆಪುನ ಅಂಚಿನ ಒಂಜಿ ವಿಚಾರ. ಸೊ ಇನಿ ನಮ್ಮ ದಾದ ಮಂತೊಂದುಲ್ಲ ಪಂಡ, ಇನಿ ಕಾತೊಂದುಪ್ಪುಲೆ ಬಯ್ಯ ಮುಟ್ಟ ಇನಿ ಕುಡೊಂಜಿ ಕಾಂಪಿಟೇಷನ್ ಅಥವಾ ಒಂಜಿ ಕಾಂಟೆಸ್ಟ್ ಐನ್ ನಮ್ಮ ರಿವೀಲ್ ಮಲ್ತೊಂದುಲ್ಲ. ಕುಡೊಂಜಿ ಇಂದು ಟೈಪ್ ಬೇತೆ ಟೈಪ್ ಒಂಜಿ ಕಾಂಟೆಸ್ಟ್ ಇನಿ ಬಯ್ಯದ ಪೊರ್ತುದು ಪೊರ್ತುಗು ಐತ ಒಂಜಿ ಪೋಸ್ಟರ್ ರಿಲೀಸ್ ಮಲ್ಪುವ. ಐಟ್ ಒಂಜಿ ಕ್ವೆಶನ್ ಉಪ್ಪುಂಡು. ಆ ಕ್ವೆಶನ್ಗೆ ನಿಕ್ಲೆ ಆನ್ಸರ್ ಮಾಡ್ಬೋದು. ಸೊ ಈಸಿ ಕ್ವೆಶನ್. ನಮ್ಮ ಸಿನಿಮಾ ಉಪ್ಪುನಂಚಿನ ವಿಚಾರದ ಬಗ್ಗೆ ನಾವು ಪ್ರಶ್ನೆ ಕೇಳುವ. ಆ ಪ್ರಶ್ನೆಗೆ ನಿಕ್ಲೆ ಆನ್ಸರ್ ಕೊರಡು. ಐಟ್ ಏರ್ ಲಕ್ಕಿ ವಿನ್ನರ್ ಆಪೆರ್, ಒಂಜಿ ವಾರದ ಮಟ್ಟಿಗೆ ಉಪ್ಪುಂಡು ಆ ಒಂದು ಕಾಂಪಿಟೇಷನ್. ಅಕ್ಲಿಗೆ ಕ್ಯಾಶ್ ಅವಾರ್ಡ್ ಉಂಡು. ಏತನ್ ಬೊಕ್ಕ ಮನ್ಪ ಬಯ್ಯಗೆ. ಸೊ ಅಂಚ ಐಕ್ಲ ರೆಡಿ ಉಪ್ಪುಲೆ. ಪ್ರತಿ ವಾರ ಇಂಚಿನ ಒಂಚೂರು ಕಾಂಪಿಟೇಷನ್ ಮತ್ತೆ ಮಲ್ಪುಗ. ಯಾಕಂದ್ರೆ ನಮಕ್ಲ ನಿಕ್ಲೆಗ್ ಒಂದು ಇಂಟರಾಕ್ಷನ್ ಉಂಟು ಅಂತ ಐಕೋಸ್ಕರ. ಸೊ ಮಾತ್ರ thank you so much. So ಆಯ್ನಾದ ಇಂಕ್ಲ ಈ ಒಂಜಿ ಲಕ್ಕಿ ಕೂಪನ್ ದಾದ ಗ್ರೌಂಡ್ ಐನ ಟ್ರಾನ್ಸ್ಪರೆಂಟ್ ಆದ ಮಲ್ಪೆರೆ ಟ್ರೈ ಮಲ್ದ. ಇದು ಕ್ಯಾಮರಾಸ್ ಇದೆ. ಸೊ ನಿಕ್ಲೆಗ್ ಪೆರಿಯಡ್ ಬಂದು thank you. ಆಯ್ತು, thank you so much, thanks. Picture ತುಲೆ ಏರ್ ಮಾತ ಪಿಕ್ಚರ್ ತುದ್ದಾರೆ. ಇನಿ ಒಂಚೂರು ಬುಕ್ ಮಲ್ದಿಜ್ಜಿನ ಬಂಗ ಆವು. ಸೊ ಅಂಚಾದ ಇನಿ ಆಯ್ಜಿಲ್ಲ ಎಲ್ಲ ಎಲ್ಲ ಮತ್ತೆ ತೂಲೆ ಆವೆ. Thank you so much. ಪುದರಂಜಿ ನಾಲ್ವರ ಒಟ್ಟಿಗೆ. ಎಸ್, ಆ ಒಂದು ಪುದರ್ ಕೂಡ ರಿಪೀಟ್ ಮಾಡ್ತಾನೆ, ಕೂಡ ರಿಪೀಟ್ ಮಾಡ್ತಾನೆ. I repeat the winners. ಒಂಜಿ ಪ್ರೀತಮ್ ಶೆಟ್ರ್, 8379 last four number ಅರ್ನ phone number the 8379, Preetham ಶೆಟ್ರ್. ಕುಡೊಂಜಿ ಶೈಲಾ ಎಸ್, ಅರ್ನ ಫೋನ್ ನಂಬರ್ the last ನಾಲ್ ನಂಬರ್ 1785. ಬೊಕೊಂಜಿ ವಿನ್ನರ್ ರಾಘವೇಂದ್ರ, ಅರ್ನ last four mobile numbers 3015. ಬೊಕೊಂಜಿ winner Darshini, last four digits of his phone number is 0478. Thank you. And ಕುಡೊಂಜಿ ಅಕೇರಿದ winner Bilal, ಇರ್ನ ಲಾಸ್ಟ್ the ನಾಲ್ number 9328. Thank you so much. Thank you, thank you.